Hi Materegla, welcome to Deepu lifestyle. Enklena Pucche the bulb the breakfast. 4 into the lela kettige dosa tinara bakpun. Uli dekkare jal. Boda. Boda. Da. Da da da. Da da. Englegi tagu dosa. Al Nikleda pate rundulan. Ta baba. Batu. Batere. Daddy company uru apni porti. Ilmu pe binodu. Binada. ಬಣ್ಣಗ ಜ್ಯೂಸ್ ಕೊಂಡಲ್ಲ ಅವು ಪೇರಳೆ ಬಾಯ್ ಪನ್ ಪುಜಾರ ಎನ್ನ ಚಾನಲ್ ಗುಂಜಿ ಬಾಯ್ ಪನ್ಲೆ ಟಾಟಾ Aklon jilla litna ku siap pode pernale tando pedu ha gobbera uppadana paramata ko siap poye bini sari nana enku churu belendu kuntar darondu churu belendu bele maltu bokka dekko enna bele purandu amma ire katterandulle ammagu nulu sundudu korolige nulu sundudu kor de amma ire katterune le montule amma ಅವಳ ಪಾತ್ರೆ ಮನಿ ಪಂದೆ ಕುಲ್ಲೋಡು ಕುಟಿ ಮುಖವನ ಕೊಪೆಂಟಿ ಅಬಾಬಾ ಇಲೆನ ಕುಟಿಯ ಸೊಕ್ಕು ಕುಲೋಡು ಅದಾಡಿ ಪಂತಿ ಪಂತಿ ಎನ್ನ ನೂಲು ಸಂದದ ಒಂದು ಬರ್ತದು ಬೋಡಾ ಕುಚ್ಚೆ ಎಂಕ ತಿಂದು ತಾಂಡು ನನ್ನ ಆಯ್ತಾ ಏನು ಕೊರ್ಪನೆ ಒಂದಲ್ಲ ಪರಿ ಕುಪ್ಪಿಟ್ಟು ಬರ ಹಾ ಉಸಿರಿಗೆ ನನ್ನ ಕಣ್ಣೀರ್ಗಳೇ ಕೈ ಮುಗ್ದ ಬೇಡ್ಕೊಳ್ತಾ ಇದೆ. ಅದು ನನ್ನ ಮಾತು ಕೇಳ್ತಾ ಇಲ್ಲ. ಅಮ್ಮನ ಸೀರಿಯಲ್ ಏನ ಸೀರಿಯಲ್ ತೂಪನೆ ನಂಬರ್ 1 ನೀರುಳ್ಳಿ ಮತ್ತೆ ಮುರಡ ಪದ್ರಾಡ ಮೂರ್ ದೀಪ ಬೇಗ ಒಂಚೆ ಮೂರ್ ದೀಪ
A few minutes later. ಮನಸ್ ಮಲ್ಪೆ ನಿಕ್ಲ ಮನಸ್ ಮಲ್ಪುಲೆ ಬುಕ್ಕ ದಿಕ್ಕ ಗೈಸ್ ಎನಂಚೆ ನಿದ್ರೆ ಅಂಟು ಸೋಕುದ ನಿದ್ರೆ ಮಲ್ತೆ ಇತ್ತೆ ಚಾ ಪರಂದಿಲ್ಲ ಚಾಗು ತಿಂಡಿ ಚಾಗು ತಿಂಡಿದಾಯ್ತಮ್ಮ ಅವು ಎಂಕ ಬರ್ತೀನಿ ಜಿಲೇಬಿಯ ಬರ್ತಾಂಡು ಎಂಕ್ಲೆಗ್ ಇನಿ ಕತ್ತಲೆಗ್ ಬೇಂಡಾಯ್ ಕಜ್ಜಿಪತ್ತ ಎಂಕ್ಲೆನ ದೈಟ್ಲ ಒಂಜಿ ಬೇಂಡಾಯ್ ಆತಂಡ ಅಯ್ನ ಕೊಯ್ಕ ದೈ ಉಂಡು ರಡ್ಡೆಡ್ ಮುರಣಿಪುರ ಪೂರ ಒಂದಿತ್ತುಂಡು ಸುಮಾರು ನೀ ಒಂಜಿ ಆತುಂಡು ನನ್ನತ ಅಜ್ಜಿಲ ಅಲ್ತು ಕೊಂತುನ ಅಲ್ಪ ಸುಮಾರು ಆಪುಂಡು ನಿನಿತ ಲಾಗ್ ನೀಡೆಗೆ ಎಂಡ್ ಮಲ್ತೊಂದುಲ್ಲೆ ಏರ್ ಪೂರ ಸಬ್ಸ್ಕ್ರೈಬ್ ಮಲ್ತಿಜಾರ್ ಅಲ್ಲಿ ಪೂರ ಮಲ್ಪುಲೆ ದಯಮಂತುದು ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಕಮೆಂಟ್ ಮಲ್ಪುಲೆ ನನ್ನತ ಲಾಗುದು ನೆಕ್ಸ್ಟ್ ವೀಕ್ ಆಡೆ ಮುಟ ಟಾಟಾ ಬೈ ಬೈ.